ಹಾಯ್ ಗೈಸ್, ನಿಕಲ್ ತೂಂದಲ್ಲರು ಶಮಿತಾ ಪ್ರದೀಪ್ ಯೂಟ್ಯೂಬ್ ಚಾನಲ್ ಎಂಕುಲ್ತೆ ಸಿದ್ದಾಪುರ ಬಿದ್ದಾಡ್ದ ಸಿದ್ದಾಪುರ ಒಂಚೂರು ಪೋದ್ ಬರ್ರುಂಡು ಚೂರು ಹಾಸ್ಪಿಟಲ್ ಪೋದ್ ಬರ್ರುಂಡು ಅಂಚ ಬಿದ್ದಾಡ್ತಿನಿತ್ತೆ. ಹಾಸ್ಪಿಟಲ್ ಪೋದು ವಾಪಸ್ ಬಂದಾಗ ಮುಲ್ಪೊಂಜಿ ಸೂಪರ್ ಮಾರ್ಕೆಟ್ ಇತ್ತು. ಅಂಚ ಕೆಲವೊಂಜಿ ಐಟಮ್ ಕೂಡ ಇತ್ತು. ಅಂಚ ಮುಲ್ಪಂದ್ರೆ ತೊನಕ ಬಂದು ಇಡೆ ಬತ್ತದ ತೂಂದುಲ್ಲ ಮುಲ್ಪದ ಆದಪುರದೆ ತೊನ್ನು. ದಾದಿ ಗೊತ್ತಿಲ್ಲ ಗೈಸ್, ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಂದ ವಿಡಿಯೋ ತೊಗೊಂದಿಲ್ಲಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೇ. ಸೈಡ್ ಇತ್ತ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪ್ಲೇ. ಯಾನ್ ಮಾಡ್ತಿನ ವಿಡಿಯೋದ ನೋಟಿಫಿಕೇಶನ್ ಫಸ್ಟ್ ನಿಕ್ಲೆ ಬರ್ಕೊಂಡು ನಿಕ್ಕಲ ವಿಡಿಯೋ ಫಸ್ಟ್ ತೋಲಿ ಎಂಕಲ್ ಈತ ಐಟಮ್ ಇತ್ತು. ಈ ಪೂರ ಐಟಮ್ ತುಂಬ ಇತ್ತೆ ಸೂಪರ್ ಮಾರ್ಕೆಟ್ ಬಿದ್ದಾಡಿ. ಸೂಪರ್ ಮಾರ್ಕೆಟ್ ಹಿಡಿದು ವಾಪಸ್ ಬಂದಾಗ ಮುಲ್ಪ ಹೋಟೆಲ್ಗೆ ಬತ್ತ ಇತ್ತೆ ಮಸಾಲೆ ದೋಸೆಗೋಸ್ಕರ ವೆಯ್ಟ್ ಮಂತೊಂದಿಲ್ಲ.